ಓ ಗಾಯ್ಸ್ ಇತ್ತ ಬರ್ಸ ಬರ್ಪುನ ಅಂದಾಜಿಂಡು ಗಾಯ್ಸ್. ನಮಕೊಂಜಿ ರೈನ್ಕೋಟ್ ಅಲವಾ ತಮ್ಮ ಇದಲ್ಲಿ. ನಮ್ಮ ರೂಪಕ ಮೇರೆ ಇತ್ತ ದೆಂಜಿ ಬತ್ತೀರ ಶುರು ಮಾಡ್ತೀರ. ಮೂಲ ಮಲ್ಲ ಬಾ ಒಂದಿಚ್ಚು ಚೂರು ಚೂರು ಮಾತ್ರ ಅತ್ತ ಮೂಲು. ಓಕೆ, ಆಮೇಲೆ ಬತ್ತನ ಪೋಯಿನೆ ನಮ್ಮ. ಓಕೆ, ಇಂಜಿನ ಇತ್ತ ಆ ಸೈಡ್ ಹಿಡ್ದು ಬರೋದು ಪುಂತುಲೆ. ಓ ಒಂದು ಬೋಡಿತ್ರ ನಂಗೆ ಸತ್ಯ ಯಾನು ಏನು ಇತ್ತೆ ಎಂಜಿನ ಒಂದು ಪಾತ ನೋಡ ಬೊಕ್ಕ ಬೊರ್ಚಿ ಗಾಡ್ ಒಬ್ರು ಅಂತ ಅವೇ ಮಂಡಿ ಹಿಡಿತೀನಿ ಎನ್ನ ನಾನು ಉಂಟು ಉಂಟು. ಅಂದ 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 ಇಚ್ಚಿ ಬರ್ಸ ಉಂಟು, ಬರ್ಸ ಉಂಟು ಜಾಳಿ ಪೋಪು ನಾನು ಮಾರೆ ಬೊಲ್ಲ ಅಂದ ಅದೇನಿತ ದೆಪ್ಪೆರ ಪೋಪಿ ನಾನು. ನಾನು ಅಲ್ಲ ಗಾಲಿಗೆ ಅಲ್ಲ ಮೀನು ಪೋಪು ನೋಡ್ಚಿ. ಅಭಿ ದಕ್ಕನ್ ಇತ್ತೆ ಇತ್ತ ದಕ್ಕನೆ ಅತ್ತೆ. ಅವಳು ಉಪ್ಪೋಡ ಅಂದ ಹೆಚ್ಚಿನ ಅಂಶ. ಅವಳು ಅಜನಿತ್ತ ಬಲೆ ಪಾಡ್ನ ಮೇ ಕೂಡ ಬರ್ಸ ಉಂಟು. ಅಲ್ಲ, ಒಲ್ಪ ನೀರು ಹಿಡಿದಲ್ಲ ಕೆಂಪಂಗಿ ಪಾಡ್ದಿನ. ಆ ಕಡಲ್ದ ಒಂಜಿ ಬರ್ಸ ಬನ್ನಾಗ ಒಂಜಿ ಜಾಲಿ ಮಾರೆ ಉಂತಿಯರೆ ಅದೇ ಸತ್ ದೊಡ್ಡ ಮಜಾ ಉಂಡು. ಒಂಜಿ ಓಲ ಟೆನ್ಷನ್ ಇಜ್ಜಂದಲ್ಲ. ರವಿಗಿಟ್ಟು ಗೊತ್ತು ಪಂಪಾವ ಚಂಡಿ ಅದು. ಹಿಂಗ ನೆಲಕಡೆ ಎತ್ತು ದುಪ್ಪೇರಾರು ಬಲ್ತೇರಾರು. ಅವೇ ಅವಳು ಓಪನ್ ಅವು ಏರು ನೀಲಿ ಹಂಗೆ ಆಡ್ದು ರವಿ ಅನ್ನದ ಪೋಪಿನವಳು ಆಜರ ಓಡೆ ಬಲಿಪ್ಪುನಿ ಅವಳೆ ಉಂತದು. ನಾನು ಸೈಡ್ ನಮಕ್ ಬೊಕ್ಕ ಬತ್ತಿನತೆ ಯಾರಿಗೆ ಶುರು ಬತ್ತದ ಪಡವಳು ಬರ್ಸ ಅಂದಪ್ಪ. ಎಂಕ್ಲು ಬೈದೈತೆ ಅಂಚಿ. ಚಾವಲು ಚೂರು ಬಂಗ. ಕೆಸರಡು ಒಂಜಿ ದಿನ ಅಥವಾ ಅಂದ್. ಕೆಸರು ಇಡೀ ದಿನ. ಇಡೀ ದಿನ ಒಂಜಿ ಲಚ್ಚ ಬರಡೆ. ಹೋ ಇತ್ತೆಂಜಿನ ಮೀನು ಬತ್ತೀರನ? ಮೀನ್ ಪತ್ತೆರೆಗೆ. ಗೆ. ಗೆ. ಉರಿ ಉಜ್ಜು ಹೊತ್ತುನೆ. ಉಚ್ಚ ಹೊತ್ತನೆ ಮೀನು ಬತ್ತಿರೋತಿನ. ಏ ಇತ್ತ ಏರು ನಮ್ಮ ಆದನು ಅತ್ತ ಈದನು ಉಚ್ಚು ಬತ್ತನದನು. ಬೊಕ್ಕೇರಿ. ಯಾನ್ ಕೋರದ ದನು ಬಂದಿದ್ದೀನಿ. ಕೋರಿದದನ್ನು. ಕೋರಿ ಬತ್ತಿರೋದು. ಬಾಕಿ ಹತ್ತಿರುವೆ. ಓಲ್ ಬಂಡೆನಾ? ಫಿಶಿಂಗ್ ಪಾಯಿಂಟ್ಗೆ. ಅವು ಓಲ ನಮ್ಮ ಇತ್ತೆ ಮಂಜೇಶ್ವರ ಮಂಜೇಶ್ವರ ಪೋಂದುಲ್ಲ ಮೀನು ಬತ್ತೇರೆಗೆ. ಮೀನ್ ಪತ್ತೆರೆಗೆ. ಗೆ. ಗೆ ಉಂಟು. ಎಂಗ್ ಧೈರ್ಯ ಜಿ. ಮೀನು ದಿಕ್ಕರ ಉಂಟು ಧೈರ್ಯ ಜಿ. ಸುರು ದನ ದಿಕ್ಕು ಏನದು ಓಡು ಬೊಕ್ಕ ಮೀನು. ನಮ್ಮೊಟ್ಟಿಗೆ ರವಿ ಅಣ್ಣೆ ಬೊಕ್ಕ ರೂಪಕ್ಕ ಒಲ್ಲೆರು. ಬಾರಿ ವರ್ಷದ ಬೊಕ್ಕ ದಿಗಣಿ. ದಿಕ್ಕಿನ ಎಂಕ್ಲೆ ಬಾರಿ ಅದೇ? ಉಂಟು. ಇವತ್ತು ಸಮಯ ಅನ್ನು ದಿಕ್ಕಂದ್ರೆ. ಫಸ್ಟ್ ನಮ್ಮ ಮೀನ್ದ ಅಪಗ ದಿಕ್ಕನ. ಏಪ ಮೀನ್ದ? ಮೀನು. ಹಾ, ಅಂದ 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 ಬೇರೆ ದಿಕ್ಕಿಚ್ಚಿರಿ ರೂಪಕ್ಕ ಅಪ್ಪ ಲಾಸ್ಟ್ ಫೋಟೋ ಶೂಟ್ಗೆ ದಿಕ್ಕಿನ. ಫೋಟೋ ದಿಕ್ಕಿನಿ ಬೊಕ್ಕ ದಿಕ್ಕಿನಿ. ಅತ್ತೆ ಐದು ಕೊರ ದಿಕ್ಕದ. ಬೊಕ್ಕ ಅವರ ಏಪ ದಿಕ್ಕಿನಿ. ಮೆಕ್ಕಲ್ನ ಪ್ರಶಾಂತ್ ಅಂಚ ಮದ್ಮೆ ಇಡತ. ಅಂದೆ. ಅಂದು ರಾತ್ರಿ ಎಡ್ದಿಕ್ಕಿ. ಹಾ, ರಾತ್ರಿ ಅಂದ. ಮೈಕ್ರೋ ವ್ಲಾಗ್ ಬಂದಿದ್ದಾನ. ಇಚ್ಚಿ ಇಚ್ಚಿ ಈ ಜನ ದಿಕ್ಕುತ್ತೀರ. ಓ ಏರಿ. ಅಂತಲಣ್ಣ ಎಂಕೋ ಬೈದರು ಬಾ. ಹೊಸಂಗಡಿ ಹೊಸಂಗಡಿ ಎತ್ತೊಂದು ಬತ್ತ ಎತ್ತೊಂದು ಬತ್ತ ನಮ್ಮ. ಮರುವೈ. ನರ್ತೆ ಅತ್ತ ಮರುವೈ. ಮರುವೈ. ಅಪ್ಪ ಎಡುಪುಣಲೆ. ಇಂಚ ಉಪ್ಪು ಕೊಡು. ಈ ಈ ಸೈಡ್ ಕುರುವಾಯಿ ಉಪ್ಪು. ಹಾಂ ದಾದ ನಾಡು ರೂಟ್. ಈ ಗಾಡಿ ಬತ್ತ ಹತ್ತು ನೆಟ. ನಮ್ಮ ಮಲ್ಲವಿನಿ. ನಮ್ಮ ಇಂಬಿಯಲ್ಲಿ ದಣ್ಣು ಅಲ್ಲಿ. ಊರು ಬಾರ್ದು ಬಾಕಿ ಆತೇನ ಮಾರೆ. ನಮ್ಮದು ಪ್ಲೇಸ್ ತೂತಿನೇಚಿ ಮಾರೆ. ಆಹಾ, ಫಸ್ಟ್ ಟೈಮ್ ಇಡೀಗ ಈ ನೇತುಲಾಯ್ ಮತ್ತೆ ಏರ್ ಬರ್ಪೇರಿ. ಮಂಜೇಶ್ವರ ಮೀನ್ ಪತ್ತುನ ಜಾಗ ಉಂಡೆ. ಅಂದ? ಬರಿಯಕಲ್ಲ. ಅಂಚಿನ ಅಂಚು ಇಂಚಿಗ. ಸ್ಟ್ರೇಟ್ ಸ್ಟ್ರೇಟ್. ಬರ್ತದೆಪ್ಪ ನಿಡೆ. ಮೂಲು ಇರಗು ಪಾಂಡವೇರು ಹಾಂ ದೇವಸ್ಥಾನ ಕಟ್ಟೊಂದು ಉಪ್ಪುನಗ ಏನನ ಎಂಜಿನ ಗೊತ್ತು ಸ್ಟೋರಿ ಗೊತ್ತು ಅದ ಸ್ಟೋರಿ ಗೊತ್ತಿದೆ. ಪಾಂಡವರು ಬೈದಿರಿ. ಪಾಂಡವರು ಕಡದೇನೋ ಒಂದು ದೇವಸ್ಥಾನ. ಭಯಂಕರ ಮಾರ. ಬತ್ತಿನ ಕಾರದ ಹಚ್ಚು ಮಾತ ಉಂಟು ಅಲ್ಲಿ, ಪಾದದ ಹಚ್ಚು ಮಾತ, ಪಾದದ. ಪಾಂಡವರು ಬತ್ತಿನ ಕಾರದ ಅಚ್ಚ. ಅಗಲ ಪಾದದ ಹಚ್ಚು. ಶ್ಶೇ, ಈತ ಮಾತುಂಡ ಮಾರ ನಮ್ಮ ಮಂಜೇಶ್ವರ. ನಮ್ಮ ಮಂಜೇಶ್ವರ ಉಂಟು, ಮಂಜೇಶ್ವರ ಮೀನು ಬತ್ತಿನ ಪ್ಲೇಸ್ ಪಂಡ ಒಂದು ಬಬ್ಬರಿ. ಗಾಡ್, ಜಮಾತ ಉಂಡು ಒಂದು ಗೊತ್ತೇ ಇಜ್ಜ ನಂಗೆ ಸತ್ಯವಾದಲ್ಲ. ನಾವು ಊರಾದಂಜೀರೆ ಗೊತ್ತು ಪಂಡ. ಬತ್ತನೇಟ ಅಂಡ ಊರಾಂಡಲ್ಲ ನಮಕ್ ಕೆಲವೊಂದು ವಿಷಯ ಗೊತ್ತು ಪೂಜೆ ಅದೇ. ತೊಲೆ ಹೇತು ಉಂಟು ಸಮುದ್ರ full ಕಲ್ಲು. ಅಲ್ಲ ಅವಳು ಧನುವಲ್ಲಿ. ನನಗೆ ಗೊತ್ತು ಜೈ ಅವರ ಗಾಡಿ ಮೂಲೆಲ್ಲ ಪಾರ್ಕ್ ಬಂದ್ಬಿಡಿ. ಧನು ಅಲ್ಲ ಉಪ್ಪಿ. ಓಲ್ದಿನಿ ಫುಲ್ ಬಂಡೆ ಅಂಚದ ಒಲ್ಪ. ಮೀನು ದಿಕ್ಕಿಜಿಲ್ಲ ಮಲ್ಲೆ ಧನು ದಿಕ್ಕು ಹೊಡಿತೆ. ನಂದಿ ಕುಡಿತೆ. ಹೌದು, ಲೆಫ್ಟ್, ಈ ಲೆಫ್ಟ್ ಒಂದು ಸ್ಕೂಟರ್. ಒಂದು ನಮ್ಮ ಮಾತೆರ ತೊಟ್ಟೆ ಆತಾರ ಬಣಿ ಈ ಒಂಜು ಬ್ಯಾಗ್ ಹೇಳ್ತಾ ಇದ್ದೀನಿ ಮೀನು ಮಾತ್ರ. ಏನು ಮಾಡ್ಬೇಕು ಆ ಕಲ್ಲು ಬೇಕು. ಅತ್ತ ಅವಲಲ್ಲಿ ಸುಮಾರು ಜನ ಉಳ್ಳಿರಲ್ಪ ಇಡವೇ ಇದೆ ನಾನು ಡೌಟು. ಇಂಜಡಮ್ಮ ನೀ ಎಂದು ತೇರತ್ನೆ. ನಮ್ಮ ಶೂಟ್ಗೆ ಬತ್ತಿನದ. ಪ್ಲೇಸ್ ತೇರತ್. ಅಮ್ಮ ಈ ಮೇಟ ಬತ್ತಿನ ಹತ್ರ ಮಾದ ನಮ್ಮ ಆ ಮೇಟ ಅದ ಒಲೆ ಬತ್ತಿನ ಅದೇ ಶೂಟ್ ಮಲ್ದದ ನಮ್ಮ. ಶೂಟ್ ಅಂತಿದೆ. ಅಂಚ ತುಲೆ ಎಂದು ನಮ್ಮ ಒಂಜಿ ಬಂದರ ಮಂಜೇಶ್ವರದ ಹ? ಅಂದೆ. ಬಂದರ್ ಆಪುಂಡಿಗೆ. ಅಂದ. ಬಂದರ್ ಲೆಕ್ಕ ಆಪಾಗ. ಆರು ಬಾರ್ ಆಪುಂಡಿಗೆ. ಆರು ಬಾರ್ ಆರು ಬಾರ್ ಎಡ್ಡೆತ್ತನ ಆರು ಬಾರ್ ಆಪ. ಆರು ಬಾರ್ ಆವು ಈತ ಮಂತಿ ಪಕ್ಕ. ಹಾಂ. ಈತ ಮಾತ ಕಾರ್ ಬಾರ ಒಂದು ಒಂಜಿ ಆರು ಬಾರ ಒಂದು ಉಂಡು. ಅಂದೆ ಕುಲ್ಲ ಎಂಚ ನೆರ್ಪನೆಲ್ಲ. ಓದರ ವೈಫ್. ವೈಫ್ ಅಲ್ಲಿ ಬಿ ಎಡ್ ಕಲ್ಪಲ್ಲಿ. ಏನ್ ಮನ್ಸು. ಹಾಂ ಇತ್ತ ಪೋತಲ್ಲ ಇಂಚ ಬರುವಲ್ಲಿ ಇತ್ತಂಜಿ ಐನಂಟ ಐನರ ಏನಗ. ಅಂಚ. ಅಂಚ ವಾಯ್ಸ್. ಅಂಚ ಒಂಜಿ ಮಲ್ತು ಬಿಡ್ ನನ್ನ ಪಕ್ಕ ನಮ್ಮ ಬಿಸಿ ಇತ್ತಂದ ಕಾಲ್ ತಿಕ್ಕಿಜಿಂದ ನಮ್ಮ ದುಂಬೆ ಪ್ರಿಪೇರ್ ಆದ ಪಡೆಕ್ ಮಾತ. ಅತ್ತೆ ಅತ್ತೆ. ಓಕೆ. ಇದು ಬಲ ಪಾಡ್ದಿರುತ್ತೆ ನೆಟ್ಟೆ. ಒಂದು ಇಂಚಿನ ಓಲ್ ಬೇಲ ಆಡ್ತೀನಿ. ಅಲ್ಲಿ ಯಾವೂಲು ಹೌದಲ್ಲ ಬಗ್ಗೆ ಬಾಲ್. ಬಲ ಆಡ್ದೇನಾ? ಹಾ ಅಲ್ಲಿ. ಅಂದ ಒಂದು ಐತಾನೆ ನಾನು ಪೀಸ್ ಒಂದು ಅವ ಬಲ್ಲೆ. ಅವು ಅವು ಅಂಚಿನ ರಡ್ಡು ಬಾಡ್ದಿರಿ ಅವು ಆಲ ನಿನ್ನ ಇರ್ತುಲೆಗೆ. ಏರೇ ಗೊತ್ತು ನಂಗೆ ಬಲೆ ವಾಡ್ನ ಮಾತ. ನಾನು ಏಪ ಕಲ್ಪರೆ ಬಾರ್ದು. ಅಂದಿ ಆಂಡ್ ಟೈಮ್ ಆಂಡ್ ನಮಗೆ ದರೋ ದಿಕ್ಕೊಂದಿಜ ಅವ ಆಯನೆ ಮಾತ್ರ 100% ಜೂವ ತೂನಗ ಅಂಚನೆ ತೋಜುನ್. ಹಾ. ನೀನು ಮಿತ್ತು ಬರ್ತಾರ. ರಡ್ಡು ಕೋಲ್ಲ ತೋಜುನ್. ನಮ್ಮ ಅಂಚ ಮಂಜೇಶ್ವರ ಬೀಚ್ದ ಅಂಚಿ ಬೈದ ಮೂರೊಂಜಿ ಗಾಲಪಾಡ್ರ ರಡ್ಡು ಜನ ಬೈದಿರಿ ಚ ನಮ್ಮ ಒಂಜಿ ಗಾಲಪಾಡ್ನೆ ಇಂಚ ಅಂತೂ ಸುರು ಮೀನು ಬತ್ತನ ಬಕ್ಕ ಆ? ಸೆಕೆಂಡ್ ನಮ್ಮ ಮೀನು ತಿಕ್ಕುನ ಸೆಕೆಂಡರಿ ಗಾಲ ಪಾಡ್ನೆ ಇಂಚ ತೂಕ ಸುರು. ಇನ್ನು ಮಾತ್ರ ಬಲೆ ಎರಡು ಇಪ್ಪಡು ಅದು. ಅತಿ ಆవుಲತೆ ನಾವು ಅಲ್ಪ ಪೂರ ಅಂತ ಕಡಲ್ಲ ಅದೇ ಮೂಲ್ತುಲೆಗೆ ನಾರ್ಮಲ್ ನೀರು. ಆರ್ ಬಾರ್ ಮಲ್ಪರೆ ಶಿಪ್ ಬರೋಡ ಬೋಟ್. ಅಂದಂದು. ಶಿಪ್ ಈಗ ಅವು ಲ್ಯಾಂಡ್ ಅಪ್ ಹಾಂ. ಇಂಚ ಕಟ್ಟದು. ಹಾಂ. ನೆತ್ತ ಉಲಾಯಿ ಶಿಪ್ ಹೋಗ್ತಾರೆ. ಅದೇ. ಅವಿರಿಗೆ ಮೂಲ ಅಂಚನೆ ಕುಡ್ಲ. ಪಳಂಬೂರು ಮಲ್ಪೆ ಮತ್ತೆ ಇಂಚನೆ ಕಟ್ಟುದೇವು ಅವ್ರಿಗೆ ಗುಲ್ಲೆ ಪೊಗ್ಗೆರೆ. ಕಕ್ಕೆ ಗೋಪುರ ಕೊನೋ ಮಾರೆ ಬರೋದುಂಟು ಕಾಯ್ತಾರೆ ಐತಾರೆ. ಕಡಲ್ದ ಹಾಕ್ಯತಾವ. ಕಡಲ್ದಾಗ ಅಕ್ಕೆ ನಂಬರ ಅಪ್ಪಾಜಿ ಪಾಲಿ ಕಲತ್ ಡೈಲಾಗ್ ಉಂಡತ್ತ ಮ್ಯಾನ್ ಅಕ್ಕೆದ ಮತ್ತೆ ಪೊತ್ತಾಯರ ಬಾರ್ದು ನಾನು ಅಲ್ಪ ಅಲ್ಪ. ಮೀನು ಫ್ರೈ ಅಂತಾರೆ. ಹ? ಮೀನು ದೆತ್ತದ ಅಪ್ಪಣೆ. ಮೀನ್ ಆದಿಪ್ಪ ಅಂದ್ ಮಾರೆ ಜಿನ್ಲ ತೂಲೆಗೆ ಇಂದೆಂಚೆ ಕಡಲ್ದ ಅಲ್ಪ ಪಲಕಾಯ ಆತನೆ ಒಂದು ಆಪೆದ ಮುಕ್ಳು ಲಕ್ಷ ದೀಪದಕ್ಲೆ the ಬೂರ್ದಿರಿ ಬೊಲ್ಲಾಗಿ. ವಾ. ಅವು ಬತ್ತದ ಮುಲ್ಪ ಒಂದುದಿರಿ. ಕಡಲ್ ಪಲ. ಆವಲಿ ಪೆಲಕಾಯಿ ಬೈದಿನಿ ಕಡಲ್ದ ಪೆಲಕಾಯಿ ಕಡಲ್ದ ಪೆಲಕಾಯಿಲ ಆಪಂಡತ ಅಬ್ಬಾ ಬಾವಾಯನಿ ಇದು ಮಿತ್ತಿಂಚ ಪೋಪಿನಿ ಜಿನ್ಲ. ಆ ಅಂದಿ. ತಾಯಿ ಒಲ್ಲಿ ರಡ್ಡು ಕೋಲ್ ದೋಸೆ ಐತ್ರ. ಸಕ್ ಅವಲಜ್ಜಿ ಮಾರ ಇಂದು ಓ ಮೂಲುಂಡವು ಲೆಪ್ಲೆಗೆ ಸ್ಟಿಕ್. ಕೋಲು ಅಲ್ಪ ಉಚ್ಚಿ ರಡ್ಡು ಕೋಲು ಉಂಡು ಓ ಮೂಲಂಜಿ ಆಯನೆ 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 ಓಯನೆ ದಣು ದಣು ಹೆಲ್ಮೆಟ್ ಆಡ್ದನ ದನು ಇಜ್ಜನ ಏರ್ನ ಪತ್ತಲ ಬುಜಿ ಮಾರ ಫೋನ್ ಬುಜಿ ಅವ ಅವಾವುಲ್ ಆಯನ್ ಮನೆ ಒರಿ ಎಪ್ಪಣಿ ಅಂದಿ ಸುಲೆ ಗಾಲಪಾಡ್ನ ಜನ ಓ ಅವಲುಂಡು ಬಲಿಪೆರೆಜ್ಜಿ ಇಂಚ ಸೈಡ್ ಉಂತುನಿ ಬಲಿಪೆರೆಜ್ಜಿ ಸೈಡ್ ಒಂದುನಿ ಮೆಲ್ಲ ಸೊರಂಗ ಸೊರಂಗ ಅತ್ತವೇ ಆಯ್ತಾ ಇಡಿಟ್ ಉಂತುಲೆ ಅಲ್ಲಿ ಆಯ್ತಾ ದಾಲ ಅಂತ ಇದು ಈತ ಮಲ್ಲದ್ದು ಮತ್ತೆ ಕನಕ ಬಾಡನ ಮೀನು ಏತ್ ಮಲ್ಲ ಬೋಡು ತಿಮ್ಮಿಂಗಲದ ಕಿನ್ನಿ ಅದು ಮೇನಂಗೆ ಒಂಜಾಲ ಪತ್ತದೇನ ಮಾರ್ರೆ ರಾತ್ರಿ ಕಜಿಪು ಕಾವತ್ತ ಹೋಯ್ತು ಹೋಯ್ತು ಮಿತ್ತು ಮಾಡಲ್ಲಿಂದ ಹೋಯ್ತು ಮುಖ ನಾವು ಅಂತ ಮಾರ ನೀರು ಹಿಡಿಯೋಟ ಬರ್ಪ ಜೊತ ಮಾರ ನೇತ ಆಮೆ ಎಟ್ಟೆ ಕಾಟಾಲು ತೋಜಿನಲ್ಲ ಇಗೋ ಅಲ್ಲದ ಐಜಿನ್ಲ ಪೋಡಿಗೆ ಅಪ್ಪನು ತಿಕ್ಕಂಡ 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 ಅಂದ నీకు ఎంక్లైన్ మాదలు ఎప్పొచ్చి మారో ఇట్లా ఎంక్లైన్ మాదలు ఎప్పొచ్చి ತಿಗನ ಮೀನು ಅಡ್ಡು ಮೀನು ದಿಕ್ಕದನ್ಯಾ ಬ್ಯೋಡಿ ಓ ಎಟ್ಟಿಂಡಿ ಎಟ್ಟಿ ಕಲ್ಲೂರು ಎಟ್ಟಿ ಐಕ್ ಪಾಡ್ಯಾರನ ತಿಗದಿರ್ಬ್ಲೆ ಕಲ್ಲೂರು ಒಂಜನ ಕುಡಂಜಿ ಕುಡಂಜಿ ಎಂದು ಡಿಸೈನ್ the Kallur ಜರುಡು ಜರುಡು ಒಂದು ಮಾರ ಕೈಗೆ ಬಂದ ಸುತ್ತು ಬಾಯಿಗೆ ಬರೋದು ನಾವು ಬಕ್ಕಲ ಕಲ್ಲೂರು ತಗೊಂಡು ಅದೇ ಮೀನು ತೋಲ ತಿರ್ತು ಬೂರ್ನ ಬಗ ತಿಕ್ಕಂದು ಗೊತ್ತಾನದ ಆತ ಮಾರ ಈ ಎಂಕ್ಲೆ ಮಾಲೆ ಎತ್ತನ ಬರ್ಪ ಜನ ಮಾರ ಎಂಕ್ಲೆ ನಿಕ್ಕೊತ್ತುಜಿ ಎಂಕ್ಲೆ ಗೊತ್ತು ಜೊತ ನಿಕ್ಕೆ ಇಕ್ಕು ಗೊತ್ತುಜಿ ಈ ಬರ್ಪಣ ವಿಷಯನ ಗೊತ್ತುಜಿ ಗಾಯ ಬರ್ಪಣ ಅಂದು ಈ ಅಪ್ಪಗ ಹೆಂಗೆ ಕೋಲಮ್ಮನೇದ ಆರು ಜೇತದ ಬಾಕಿಗೆ ಈ ವರಿ ಅತ್ತನ ಸ ಕಡಲ್ಲ ಮರಗೆರಂಗೆ ಅಂದಿ ಅವತ್ತು ಮಾರ ಎಂಚ ಗೊತ್ತಾಪಿನ ಎಂಚಮ್ಮ ಅಂದ ಬೂರ್ನು ಅಂದ ಫಸ್ಟ್ ಗಾಲ ಪಾಡ್ನ ಎಂಚ ಅಂದ್ ಗೊತ್ತಾಡಿ ಏರು ಒರಿ ಆತ ನಾವು ಏರು ಕೂಡ ಬೇತೇನೆ ಐಗೆ ಎಂಜಿನ ಪಾಡ್ದ ಅಂದು ಗ್ಯಾರಂಟಿ ಇಲ್ಲ ಒಂಜಿ ಏತು ಕೊರ್ತ ಅಂದಾಜಿ ಕಾಪೋಡು ಇದನ್ನ ಕೇಕಡ ಐನ ಪತ್ತೆ ಅದ ಅತ್ತೆ ಐನ ಪತ್ತೆ ಅದ ಏತು ಕೊಡ್ತಾನೆ ಜಸ್ಟ್ ಇತ್ತ ಬತ್ತನಿ ಅವು ಎಂತ ಬರ್ಪುನ ಒಂಜಿ ಪೊಲ್ಸುಡು ತಿಗನಿ ಅದೇ ಹಾ ನನ ಇತ್ತ ನನ ನಾವು ಪೋಪಿನಡ್ಡೆ ಬೇಗ ಅಲ್ಲ. ಮೀನ್ ಜಪಡ ಈತ ಮಲ್ಲ ಎತ್ತು ಮಲ್ಲ ಮೀನಿ ಏನಪ್ಪ ಎನ್ನದು ಮಲ್ಲಪ್ಪ ಅಂದ ಅಲ್ಲ ಮೀನು ಪಾತೊಂಡೆಡ್ಡೆ ನಾನು ಜನ ಪಾಡೊಂದು ಹೋಗುಲ್ಲ ಬಾಟ್ಲಿ ಬಾಟ್ಲಿ ಹ್ಞೂ ಆರ್ಲ ತುಲೆ ಸರೌಂಡಿಂಗ್ ಪತ್ತದ ನಾಯಿ ರವಿ ಪತ್ತದ ರವಿ ರವಿ ದಾದೆ ಅರ್ ಕಲ್ಲು ಬಾತಂದೆ ಕಲ್ಲುರ್ತಿ ಕಡಂದ ಕಲ್ಲು ಎತ್ತ ಜಂದಪ್ಪನಿ. ಆರು ಬಾರ್ ಎಕ್ಸ್ಪರ್ಟ್ ಬೆಳಗ್ಗೆ ನೇಪಾಂಡವರ ಪಾಡೋರು. ಗುರ್ತದ ನಾವು. ಅಕ್ಕ ಈ ಜನ ಪೋಯಿನಿ ಅದೇ ನಾಲ್ಕು ಉದಯ ಕುರ್ಮುನ ಹೊರಟು ఒక అది నీ మేలు కూడా దాರ ಬೇರೆ పోయింది. ಓ ಜನ ದಾಯ పోయిన మరి ಜನ. ಬರ್ಸ ಮಿನಿ. ಇತ್ತ ಬರ್ಪುಂಡು, ಇತ್ತ ಗ್ಯಾರಂಟಿ ಬರ್ಪುಂಡು. ಅಲ್ಲೇ ಕತ್ತಲೆ ಆಯ್ನದಿಲ್ಲ, ಆ ಸೈಡ್ ತೂಲೆ ಕತ್ತ. ದಾಲ ಇಜ್ಜಿ ಮಾರ. ಎಂಕ್ಲು ಬಂಡೆ ಎಂಚ ಮೂಲ ಗಾಡಿ ಅಂತ ಅಣ್ಣ ಅವಳು ಕಡಲು. ಫ್ರೈ ಪತ್ಲೆ. ಪುಚ್ಚ ಮೀನು, ಪುಚ್ಚ ಮೀನು ಅವ್ರಿಂದ. ತನು ಆಮೇಲೆ ಕಡಲಿಗೆ ಬೋರ್ಡ್. ಕಡಲ್ದವು ಕಲ್ಲು ಇಟ್ಕೊಂಡು ಸರಿ. ಪಾಡ್ನ ದಕ್ಕನ. ಆಮೇಲೆ ಆಪುಂಡು. ಏತು ಜನ ಪಾಡೊಂದುಲ್ಲೇರು ಮಾರ, ತುಲೆ ಪೂರ ತಿಕ್ಕು. ಅಲ್ಪ ಮಾತ ಬಲ ನಮಕ್ ಗಾಲ ಪಾಡೊಂದುಲ್ಲೇರು. ಛೆ, ನಮ್ಮಲಂಜಿ ಗಾಲ ವಾತ ಆಯ್ತಂಡ. ಅವು ಮಲ್ಲ ಪುಡುತ್ತನು ಬಲೆ ಇಂಚ ಬೀಜ ದಕ್ಕಿರೋದ. ಎಕಡೆ ಅವನು? ಓ ಗಾಯ್ಸ್, ಇತ್ತ ಬರ್ಸ ಬರ್ಪುನ ಅಂದಾಜಿಂಡು ಗಾಯ್ಸ್. ಅತ್ತೆ ನಮಕೊಂಜಿ ರೈನ್ ಕೋಟ್ ಅಲವಾತಮ್ಮ ಇದಲ್ಲಿ ಇತ್ತನ್. ಓ ಪುಚ್ಚ ಮೀನಾ, ಅವು ಬಲ್ತವನುಂಡು. ಜೀವ ಜೀವ. ಕಡಲಲ್ವ ಪುಚ್ಚಲ ಉಂಡದ. ಅಬ್ಬೋ ಅವ್ವ, ಬೆಚ್ಚಾಡುಂಡು ಮಾರವು. ವಿಲನ್ ಬಿಚ್ಚು. ಅಂದಿ ಅತಿ ನಮಂಜಿ ದಾಲ ಪತನಂದೆ ಬೈದಿನ ಅನ್ನಾಗ ಬರ್ಸ ಆತನತ್ತೆ. ಹೌದುಲ್ಲ ಮಾರ. ಇಂಗ. ಕಡಲಿಗೆ ಕಲ್ಲಿಗೆ ಕೂತದ ಮೀ. ಅಂದಿ ಬೆಚ್ಚಾಡು. ಇಲ್ಲ. ಫಸ್ಟ್ ಅತ್ತತ್ತು ಈರ್ ಗಾಲ್ ದೆಪ್ಪಲೆ ದೆತ್ತು ಬಕ್ಕ ಕುತ್ತಲೆ. ನೇ ಮೂಲ ಮಲ ಮಲ ಮೀನುಂಡಿಯಾ ಬಲ. ಒಂಜಿ ಬೆಂಜಮಿನ್ ಉಂಡು, ಒಂಜಿ ಜಾಸ್ಮಿನ್ ಉಂಡು. ಆಯ್ ಅವಳು ನರಕ ಮುಲ್ಪ ಈಸು ಕುಲ್ಲುದು. ಆರಾಮಡ ಪಾಡಲ್ಲದ ಒಬ್ಬ ಅವಳು ಮಸ್ತ್ ಜನ. ಆಯ್ ಕೊಂಚ ಪೊಡಿಗಿಜ್ಜಿ. ಹಾಂ. ಗೋಲಡು ಉಚ್ಚು ಬತ್ತು ನಾಯಿ ಪೊಡಿಗಿಜ್ಜಿ. ಅಂದ್ ಬತ್ತಲ್ಲ ಅದು ಇಜಿಲ್ಲ. ಈರ್ ದಾದ ಅನ್ಪುನಿ ಗುಜಿರಿ ವೆಜ್ ಅಂದುಲ್ಲೇರ ಮೂಲ ಬತ್ತದ ದೆಂಜಿ ಬತ್ತನಾ. ನಮ್ಮ ರೂಪಕ ಮೇರೆ ಇತ್ತ ದೆಂಜಿ ಬತ್ತೀರ ಶುರು ಮಾಡ್ತೀರ. ಎಕ್ಸ್ಟ್ರಾ ಕೋಟೆ ಆಯ್ತು ಅವತ್ತಾಲೆ. ಕೆಲವು ಗೆಂಜಿತ್ತು. ಪೂರ ಬಾಲ್ತವಲ್ಲ ಇವಾಗ ದೆಂಜಿ ಆತವು ಕಂಜಿಯಾ. ತಿಕ್ಕನ್ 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 ಸ. ಏ ತಿಕ್ಕದಿತ್ತನಾ? ಮೈ ಗಾಡ್, ಈತ್ ಪೊರ್ತು ಕಾತದ ನಮ್ಮಂಜಿ ಏತ್ರ ಅಡ್ಡೊಂದುಂಡ ಐಟ್. ತಿಂದು ಮಿಸ್ಸಾನ್. ಅವೇನಾವು ತಿಕ್ಕಲ್ನ? ಗಟ್ಟಿ. ಗಟ್ಟಿ ಅದ. ತುಲೆ ಒಂಜಿ ನಮ್ಮ ಗಾಲ ಪಾರ್ದು ಮೀನು ಬತ್ತೊಂಜಿ ಸುಲಭಜ್ಜಿ ತಿಕ್ಕಂಡ ತಿಕ್ಕಂಡು ಲಕ್ಕಿ ಇತ್ತನ ಗಾಲದೊಟ್ಟಿಗೆ ಯಾನ್ ಪೋಯನ ಮಾರ ಅಂದು ಬೀಜ ವೇದಲ್ಲ ವಾಪಾ ಕೊಡೆ ಒಂದು ಮಾರ ಅವೇ ಅಂಚು ಪೋಂಡವೆ. ಯಾನ್ ಮುರಾದಿಂಚ ಪ್ಲಾನ್ ವಾಡೊಂದುಲ್ಲೆ ಗಾಲ ವಾಡಿರಂಜಿ ಪೋಡು ಓಲಾನ್ಲ ಈ ಲೆಪ್ಪುನ ಎಂಕ್ ಬಂದಾಗ ಬರ್ಸೆ ಬರ್ಸೆ ಮಲೆ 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 ಮಲೆ. ಇರ್ನ ಬ್ಯಾಗ್ ದಾದೊಂಜಿ ಏ ಈರ್ ಬತ್ತಿಜಿಲ್ಲ ಮಲ್ಲಜಿ ಬ್ಯಾಗ್ ಒಂಜಿ ಬೋಡು ಮೀನ್ ಕೊನೇರೆ. ಈರ್ ಬತ್ತಿಜಿಲ್ಲ ಮಲ್ಲಜಿ ಆರ್ ಬರ್ಬೇರು ಅರಿತ ಬಲ್ತುಪ್ಪೇರು ಅಲ್ಪ ಇಡ ಹಾಕುಚಿ ತೂಲೆ ಬರ್ಸದಲ್ಲ ಇನ್ನು ಮರಲ್ಲ ನಂಗೆ ಅಂದು ಮಾರ್ರೆ. ತೂಲೆ ಗಾಯ್ಸ್, ನಮ್ಮ ಕೊಡೆ ಬಾತಾರ. ಅಲ್ಲ ತೂಲೆ, ನಮಕ್ ನೀರು ಬೂರೊಂದಿಜ್ಜಿತ್ತೆ ಮಲ್ಲ ಅಂಡ. ತೂಲೆ, ಅಲ್ಪ ತೂಲೆಗಲ್ಲ. ಓ ಮೈ ಗಾಡ್, ಬರ್ಸ ಪನ್ಪುನ ಕಡಲ್ಡೇ ತೋಡು. ರವಿ ಫುಲ್ ಚಂಡಿ ಅದಕ್ಕೆ. ಇಜ್ಜ, ಅರ್ಬಲ್ ತಿಪ್ಪೇರೆ ಕಡೆ. ನೀರು ಜಪ್ಪುನು. ನನ ಸುರು ದಾದೊನ್ನೆಟ್. ನಾಳೆ ಮೊಬೈಲ್ ಕಾಸಿಲ್ಲ. ತೊಂದರೆ ಜತ ನೀರು ಅತ್ತು ದಾಲ ಇಂಚೊಂದು ಅಂತದ್ದು. ತೊಂದರೆ ಜಪ್ಪ. ನಮ್ಮ ಬೇತುಂಡು ಅದೇ. ಕಾಸು ಬೇತೆ. ಅಲ್ಲ, ಅವ್ರ ಗಾಲಜ್ಜಿ ಇತ್ತ ಇತ್ತ ಜಾಸ್ತಿ ಬರುವಾತ. ಗಾಲಿಗೆ ಗಾಲಿಗೆ ಪೂರ ಇಂಚಿ ಬರಂದ. ಇಂಚಿ ಬರ್ರೆ. ಅಂದ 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 ಅಂದ. ಇಚ್ಚಿ ಬರ್ಸ ಉಂತುನು, ಬರ್ಸ ಉಂತುನು, ಜಾಳಿ ಪೋಪು ನಾನು ಮಾರೆ ಬೊಲ್ಲಕ್. ಬಲ ಬಾರ್ದು ಜನ. ಹ? ಆಚೆತ ಬಲ. ಅಂದ ಅದೇನಿತ ದೆಪ್ಪೆರ ಪೋಪಿ ನಾನು. ನಾನು ಅಲ್ಲ, ಗಾಲಿಗೆ ಅಲ್ಲ ಮೀನು ಪೋಪು ನೋಡ್ಚಿ. ಅಭಿ ದಕ್ಕನ್ ಇತ್ತೆ ಇತ್ತ ದಕ್ಕನೆ ಅತ್ತೆ. ಈ ದನು ಅಡಿಪೋಯಿ ನಮ್ಮ. ಅವಳು ಉಪ್ಪೋಡ ಅಂದ ಹೆಚ್ಚಿನ ಅಂಶ. ಅವಳುಂಡು, ಆ ಬಲೆ ಬಾರ್ದಿನಲ್ಪ, ಬಲೆ ಬಾರ್ದಿನಲ್ಪ. ಅವಳು ಅದೇನಿತ್ತ ಬಲೆ ಪಾಡ್ನ ಮೇ ಕೂಡ ಬರ್ಸ ಉಂಟು. ಅಲ್ಲ, ಓಲ್ಪ ನೀರು ಜನ ಕೆಂಪಂಗಿ ಬಾರ್ದಿನ. ಆ ಕಡಲ್ದ ಒಂಜಿ ಬರ್ಸ ಬಣ್ಣಗಳ ಒಂಜಿ ಜಾಲಿ ಮಾರೆ ಉಂತಿಯರೆ ಅದೇ ಸತ್. Super. ದೊಡ್ಡ ಮಜಾ ಉಂಟು. ಒಂಜಿ ಓಲ ಟೆನ್ಷನ್ ಇಜ್ಜಂದಲ್ಲ. ರವಿಗಿಟ್ಟು ಗೊತ್ತು ಪಂಪಾವ ಚಂಡಿ ಅದು. ಹಿಂಗ ನೆಲ ಕಡೆ ಎತ್ತು ದುಪ್ಪೇರಾರ ಬಲ್ತೇರಾರ. ಅವೇ ಅವಳು ಓಪನ್ ಅವು ಏರು ನೀಲಿ ಹಂಗೆ ಆಡ್ದು ರವಿ ಅನ್ನದ ಪೋಪಿನವಳು ಆಜರ ಓಡೆ ಬಲಿಪ್ಪುನಿ ಅವಳೆ ಉಂತದು. ನಾನು ಸೈಡ್ ನಮಕ್ ಬೊಕ್ಕ ಬತ್ತಿನತೆ ಯಾರಿಗೆ ಶುರು ಬತ್ತದ ಪಡವಳು ಬರ್ಸ.